ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಸಬ್ಸಿಗೆ ಬೊಕ್ಕ ಬೇಳೆ ಸಾರು, ಸಬ್ಸಿಗೆ ಸೊಪ್ಪುದ ಬೇಳೆ ಸಾರು ಮನ್ಪುಗ ಬೊಕ್ಕ ಎಣ್ಣೆ ಪಾಡಂದೆ ಒಂಜಿ ಕೆಂಪು ಬತ್ಪೆದ ಸೊಪ್ಪು, ಸಬ್ಸಿಗೆ ಸೊಪ್ಪು ಒಂಜಿ 2 ಕಟ್ಟ, ತೊಗರಿಬೇಳೆ 1/4 kg, ನಮ್ಮ ತೆಕ್ಕದು ಲುಮ್ಮದು ಪುರ ದಿದ್ದು ದೀತಿನ, ಶುಂಠಿ ಒಂತೆ ಕಾಯಿ ಮುಂಚಿ, ಬೆಲ್ಲ, ಟೊಮೆಟೊ, ನೀರುಳ್ಳಿ, ತಾರೈ ಬೊಕ್ಕ ಕೆಂಪು ಬತ್ತೆ ಸೊಪ್ಪು ಒಂದು ಒಗ್ಗರಣೆ ಎಣ್ಣೆ ಪಾಡಂದೆ ಮನ್ಪುನತ್ತೆ. ಇತ್ತೆ ಫಸ್ಟಿಗೆ ನಮ್ಮ ಒಂಜಿ ಕುಕ್ಕರ್ ದಿಕ್ಕ ಇದು ಬೇಳೆ ಪಾಡ್ಗ, ಇದಕ್ಕೆ ಸಬ್ಸಿಗೆ ಸೊಪ್ಪು ಪಾಡ್ಗ ಮಸ್ತ್ ಎಡ್ಡೆ ಒಂದು ಹೆಲ್ತ್ಗೆ. ಮತ್ತು ಟೊಮೆಟೊ ಪಾಡ್ಗ, ಮತ್ತು ನೀರುಳ್ಳಿ ಪಾಡ್ಗ, ಮತ್ತು ಕಾಯಿ ಮುಂಚಿ, ಒಂಚೂರು ಶುಂಠಿ ಪಾಡ್ಗ, ಅವು ಗ್ಯಾಸ್ಟಿಕ್ ಬ್ರೆಡ್ಡೆ. ಈ ಸಬ್ಸಿಗೆ ಸೊಪ್ಪು ಮಸ್ತ್ ತಂಪು, ಹೆಲ್ತ್ಗೆ ಮಸ್ತ್ ಎಡ್ಡೆಂದು. ರುಚಿಗೆ ತಕ್ಕ ಉಪ್ಪು, ಮತ್ತು ಒಂಚೂರು ರುಚಿಗೆ ತಕ್ಕ ಬೆಲ್ಲ ಒಂಚೂರು, ಮತ್ತು ನೀರು ಪಾಡ್ಗ. ಮತ್ತು ಇದು ಒಂಜಿ ಅರ್ಧ ಮುಚ್ಚಿ ಕಾಲು ಕುಕ್ಕರ್ದದು ನೀರು ದಿಕ್ಕ ಬೊಕ್ಕ ಒಗ್ಗರಣೆ ಬೊಕ್ಕ ಬಾಡ್ನು. ಒಂಜಿ ಎನ್ಮ ವಿಸಿಲ್ ಬೇಯಾಡು, ಮುಚ್ಚಳ ಮುಚ್ಚಿದು ಎನ್ಮ ವಿಸಿಲ್ ಬೇಯದಿಕ್ಕ. ಒಂಜಿ ನಮ್ಮ ಕಡಾಯಿ ದಿಕ್ಕ ಇಲ್ಲ ಅದಕ್ಕೆ ಸೊಪ್ಪು ಪಾಡ್ಗ, ಐಕಲ್ ಕಾಯಿ ಮುಂಚಿ ಪಾಡ್ಗ, ಮತ್ತು ನೀರುಳ್ಳಿ ಪಾಡ್ಗ, ಟೊಮೆಟೊ ಪಾಡ್ಗ, ಈ ಕಾಲು ಲೋಟದಾತು ನೀರು ಪಾಡ್ಗ, ಮತ್ತು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ, ಒಂಚೂರು ಮಂಜಲ್ ಪಾಡ್ಗ ಪಾಡ್ದು ಚೂರು ಮಿಕ್ಸ್ ಮಾಡ್ತದ. ಮತ್ತು ತಾರಾಯಿ ಲೈಕೆ ಪಾಡ್ಗ 5 ನಿಮಿಷ ಬೇಯಾಡು. ಮತ್ತು ಬೇಯ್ತದ ಬುಕ್ಕ ಜಾಸ್ತಿ ಸೊಪ್ಪು ಕೂಡ ಓಲ ಸೊಪ್ಪುದ ವಸ್ತು ಜಾಸ್ತಿ ಬೇಯರ ಬರಲಿ ಅದಾ ಬೇಯೋಡು. ಮತ್ತೆ ದಾವನ್ ಬತ್ತಲು ಹೆಚ್ಚ ಬೇಯರ ಬರಲಿ ಸೊಪ್ಪ ಈತೆ ಬೇಯೋಡು. ಮತ್ತೆ ದಾಂಡು ಒಂಚೂರು ಶೌಲ್ಯಾರ ಬುಕ್ಕ ಮತ್ತೆ ಒಂಜಿ ಇಲ್ಲಿಯ ಬಿಸಿಲು ದಿಕ್ಕ ಎಣ್ಣೆ ಪಾಡ್ಗ, ಒಗ್ಗರಣೆ ದಿಕ್ಕ ದಾಸೆನ್ ಪಾಡ್ಗ, ದಾಸೆನ್ ಪಟಪಟ ಆವಡು, ಮತ್ತು ಬೆಳ್ಳುಳ್ಳಿ ಪಾಡ್ಗ, ಮತ್ತು ಕಾಯಿ ಮಿಕ್ಸ್ ಪಾಡ್ಗ, ಲಿಂಗಲ್ಲಿ ಮತ್ತು ಒಂದು ತೆಂಗು ಪಾಡ್ಗ, ಕರಿಬೇವು ಪಾಡು ಎಂಡ ಕರಿಬೇವು ಉಜ್ಜಿ ಖಾಲಿ ಹಾಕೊಂಡು ಕರಿಬೇವು ಪಾಡು ಎಡ್ಡೆ ಇದು ಹಿಂಗು ಪಾಡು ಮಸ್ತ್ ಎಡ್ಡೆ ಗ್ಯಾಸ್ಟಿಕ್ಕಿಗೆ ತೊಗರಿಬೇಳೆ ನಮ್ಮ ಹಿಂಗು ಪಾಡು ಅಂತ ಏನಲ್ಲ. ಮತ್ತು ಈತ ಒಂದು ಆತಂದು ಬೇಯ್ದಂದು ಸಬ್ಸಿಗೆ ಸೊಪ್ಪುಲ ಬೊಕ್ಕ ತೊಗರಿಬೇಳೆಲ್ಲ ಮತ್ತೊಂದು ರೆಡಿ ಆಂಡು. ಓಕೆ ಫ್ರೆಂಡ್ಸ್, ಇತ್ತೆ ರೆಡಿ ಆತಂದು ಕೆಂಪು ಸೊಪ್ಪುದ ಪಲ್ಯ ಎಲ್ಲ ಬೊಕ್ಕ ಸಬ್ಸಿಗೆ ಸೊಪ್ಪು ಬೇಳೆ ಸಾರು ಪಾಡು ಸಾರು. ಹಪ್ಪಳ ತಿಂದು ಹಪ್ಪಳ ಕಾಯ್ತಾನೆ ಮಸ್ತ್ ಸೂಪರ್ ಅದು ಉಪ್ಪುಂಡು ವೆಜ್ಜಿಡು ಮಸ್ತ್ ಎಡ್ಡೆ ಹಾಕೊಂಡು ಕೆನಿಕಲವರ ಟ್ರೈ ಮನ್ಪೆ. ಸಬ್ಸಿಗೆ ಸೊಪ್ಪು ಮಸ್ತ್ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಬೊಕ್ಕ ಕೆಂಪು ಸೊಪ್ಪು ಏರೆಗೆ ನೆತ್ತಿರದ ಅಂಶ ಪೂರ ಕಮ್ಮಿ ಉಂಡು, ಅಕ್ಕಲು ಪೂರ ತಿನ್ನೋಡು ಮಸ್ತ್ ಎಡ್ಡೆ ಅಂದು. ನಾರಿನ ಅಂಶ ನೆಟ್ಲ ಜಾಸ್ತಿ ಉಂಡು ಸೊಪ್ಪು, ಗಂಟು ಬೇನೆಗೆ ಪೂರ ನಮಗೆ ಮಸ್ತ್ ಎಡ್ಡೆ ಸೊಪ್ಪು ಪೂರ ತರಕಾರಿ ಪೂರ ತಿನ್ನೋಡು. ಓಕೆ ಫ್ರೆಂಡ್ಸ್, ನಿಖಲವರ ಟ್ರೈ ಮನ್ಪ್ಲೆಂಚೇನೆ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಖಲು ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೇ ವೀಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.